ಒಂತೆದ ಪರಿದು ಚೂರು ದೀಪನ ಜಾಗನೇ ಅವು. So hello guys, welcome to the first video of our Tulu channel. So ಇನಿ ನಮ್ಮನ್ನ ಫಸ್ಟ್ ವಿಡಿಯೋ ಒಂದು ನಮ್ಮನ್ನ ತುಳು ಚಾನಲ್ದ ಕೋಸ್ಟಲ್ ತುಳು ವ್ಲಾಗ್ಸ್ದ. ಸೊ ಇನ್ನು ನಮ್ಮನ್ನ ಫಸ್ಟ್ ವಿಡಿಯೋದ ಸೆಲೆಬ್ರೇಷನ್ಗಾದ ನಮ್ಮ ನಮ್ಮನ್ನ ಕಾಡಿಗೆ ಹೋಗೋದಿಲ್ಲ. ಸೊ ಫಸ್ಟ್ ವಿಡಿಯೋ ನಮ್ಮ ಇನ್ನು ಕಾಡು ಹಿಡ್ದು ಸ್ಟಾರ್ಟ್ ಮಲ್ತೊಂದಿಲ್ಲ. ಸೊ ಚಿಕನ್ ಟಿಕ್ಕ ಮಲ್ಪರ ಅಂದು ಚಿಕನ್ ಬರ ಪತೊಂದ ಐಟಮ್ಸ್ ಕೆಲವು ಉಂಡು ತೂವಲಿ. ಕೆಲವು ಐಟಮ್ ಪತೊಂದ ರೈತಿಗೆಲ್ಲ ರೆಡಿ ಆತಿ. ಇಷ್ಟು ನಮ್ಮ ರಾಹುಲ್ ನಿಲ್ಲ ಪೋಂದಿಲ್ಲ. ರಾಹುಲ್ ನಿಲ್ಲಾಗ ಪೋದು, ರಾಹುಲ್ ನಿಲ್ಲದ ಆದ್ ಅಲ್ಪ ಪಿರೋಡ್ದ ನಮ್ಮ ಕಾಡಿಗೆ ಪೋವಾರ ಅಪ್ಪನು. ಸೊ ಮಸ್ತ್ ಡೀಪ್ ಕಾಡು ಉಂಡು, ಪಿಲಿ ಪೊಕ್ಕ ಕಾಡಿನ ಮಾತುಂಡು. ಸೊ ಮಧ್ಯಾಹ್ನದ ಬರ್ತದೆ ಇತ್ತು ರಡ್ಡರೆ ಅವನು ಬರ್ತಾನೆ. ಸೊ ಈ ಪೊರ್ತುಡು ದಾಲಿ ಪೂಜಿ ಬಯ್ಯ ಆಜಿ ಏಳು ಗಂಟೆ ಅನಾಗ ಸ್ಟಾರ್ಟ್ ಆಪುಂಡು ಪಿಲಿಕುಲು ತಿರ್ಗಾರ ಪುರ ಅಲ್ಪ. ಸೊ ಇತ್ತದೆಲ್ಲ ಪ್ರಾಬ್ಲಮ್ ಇದೆ ಇತ್ತ ಪಿದಾಡ್ದ ನಮ್ಮ. ಸೊ ನಮ್ಮನ್ನ ಹೊಸ ಚಾನಲ್ದ ಫಸ್ಟ್ ವೀಡಿಯೋದ ಸೆಲೆಬ್ರೇಷನ್ ಆದ ನಮ್ಮ ಚಿಕನ್ ಟಿಕ್ಕ ಮಲ್ಪರ ಪಿದಾರ್ದ ಕಾಡಿಡ್. ಸೊ ನಮ್ಮನ್ನ ಕಾಡ್ದ ವ್ಯೂ ಬೊಕ್ಕ ಕಾಡು ಏನೇನು ಮಾತ್ರ ನಮಗೆ ತೋರ ತಿಕ್ಕೊಂಡು ಮಾತ ನಿಕ್ಲೆಗ್ಲ ತೋಪಾವ. ಅಂಚನೆ ಚಿಕನ್ ಚಿಕನ್ ಟಿಕ್ಕ ಮಲ್ತ ನಿಕ್ಲೆ ತೋಪಾವ ಎಂಚ ಅಂದೆ. ರಾಹುಲ್ನ ಇಲ್ಲಾಗಿ ಮುಟ್ಟಾಯ ತೂಲಿ. ರಾಹುಲ್ನ ಇಲ್ಲ ಅವನು. ಸೊ ರತಿಗೆ ಐಟಮ್ ಪತ್ತೊಂದು ಕೈಟ್ ಪತ್ತೊಂದು ಯಾರು ನೀರ್ದ ಬಾಟ್ಲಿ ಪತ್ತೊಂದು ಅಪ್ಪ ಪೋದು. ರಾಹುಲ್ ಲಕ್ಕಾಗ ರೆಡಿ ಆತಿ ಪೊಡ ದುಂಬುಗ್ ದಾಲ ಮಾಡ್ತಿದ್ವಿ. ದಾಲ ಮಾಡ್ತಿ. ತೋಲಿ ಅಂಚೆಡ್ ಪೋರ ಅಂಚಿಪ್ಪುನು ನಮ್ಮನ ಕಾಡು. ಸೊ ಅಪ್ಪ ಮುಲ್ತು ಬಿದರ್ಗ ಮಸ್ತ್ ನಡಪೋರ ಉಂಟು. ಸೊ ಗೈಸ್, ಇದು ನಮ್ಮ ಸ್ಟಾರ್ಟ್ ಮಲ್ತ ಗುಡ್ಡೆ ಮಿತ್ತು ಹತ್ತಾರ. ಸೊ ರಾಹುಲ್ ಬೈದಿ ನಮ್ಮ ಇನ್ನ ಮಲ್ತ ಬಂಡ ಕೋರಿನ ಪೂರ ಮೂಲೆ ಕ್ಲೀನ್ ಮಲ್ತು, ಮಸಾಲ ಗಿಸಾಲ ಪೂರ ಪಾಡ್ದು ಫುಲ್ ರೆಡಿ ಮಲ್ತು ಮ್ಯಾರಿನೇಟ್ ಮಲ್ದಿತ್ತ. ಇತ್ತು ಮಿತ್ತು ಪೋದು ನಮಗೆ ಜಾಸ್ತಿ ದಲ್ಲ ಬೆಲಿಜ್ಜಿ ದಿಕ್ಕೆಲ್ ಪಾಟು ಸೂ ಮಲ್ಪುನು ಕೋರಿ ಪಾಡ್ದು ಟಿಕ್ಕ ಮಲ್ಪುನು ಆತಿ. ಸೊ ರಬ್ಬ ರಬ್ಬ ಆಪುಂಡು. ಸೊ ಇದು ನಿಕ್ಲಿ ಆನ್ the way ನಮ್ಮ ಜರ್ನಿ ತೋಪು ಪೋನಾಗ ಕಾಡದ ಜರ್ನಿ ಬರ ಲಾಯ್ಕ್ ಇಪ್ಪು. ಫುಲ್ ಎದುರು ಬರ ಟಾಪ್ ಇಪ್ಪುಂಡು, ಎಡ್ಡೆ ಎಡ್ಡೆ ವ್ಯೂ ಮಾತುಂಡು. ಸೊ ನಡಪರ್ಲ ಆತೆ ಉಂಡು. ಸೊ ಒಂದು ನಮ್ಮನ ಹೊಸ ಚಾನಲ್ದ ಫಸ್ಟ್ ವಿಡಿಯೋ. ಸೊ ನಮ್ಮ ಸೆಲೆಬ್ರೇಟ್ ಮಲ್ತೊಂದಿಲ್ಲ, ಚಿಕನ್ ಟಿಕ್ಕ ಮಲ್ ಸೆಲೆಬ್ರೇಟ್ ಮಲ್ತೊಂದಿಲ್ಲ ನನ್ನ ಚೆಡ್ಡ ಅಪ್ಪಣದ. ಸೊ ಒಂದು ಮೀನಿ ರಾಹುಲ್ ಎಕಡ್ದೆ ಫಸ್ಟ್ ನಮ್ಮನ್ನ ಇಂಟರ್ವ್ಯೂ ಮಿತ್ತಿಜಿ ರಾಹುಲ್ ಇತ್ತೆ ಬೈದಿ. ಒಂದು ರಿತಿಕ್ ರಿತಿಕ್ನ ಗುರ್ತೊಂಡ ಎಕಾಡ್ ಕ್ಯಾಮರಾ ಮ್ಯಾನ್ ಜಿತ್ತಿನ ಮೀನಿ. ಸೊ ನಮ್ಮ ಮುಜ್ಜನ ಇದು ನಮ್ಮನ ತುಳು ಚಾನಲ್. ಎಂಕಲ್ ಮುಲ್ತು ಬಾರ್ದು ಜಾ ಪುಗೆ ಹಾಕೊಂಡು. ಅವು ತೀರ್ಥ ಇಲ್ಲದ ಪುಗೆ. ಸೊ ಗೈಸ್, ಇತ್ತೆ ಮುಲ್ತು ನಮ್ಮ ಕಾಡು ಟಾಪ್ ಮಿತ್ತಾರ ಸ್ಟಾರ್ಟ್ ಮಲ್ಪ ಪೋಯ್. ನಾನು ರಬ್ಬರ ಪೋಯ್. ಅವು. ರಿತಿಕ್ ಫಜ್ಜಾಡ ತಿರ್ಗುನೆ. ಅನ್ಗೋರ. ರಿತಿಕ್ ಸಾಂಗ್ ಪಾಡೋದು ನಮ್ಮ ಕಾಡು ಮಿತ್ತಾರ ಒಂಜಿ ಪಿಲಿಯ ಒಂಜಿ ಕಾಟಿಯ ಬತ್ತುಂಡ. ಪಿಲಿ ಡ್ಯಾನ್ಸ್ ಮಾಡ್ತೀವಿ, ಪಿಲಿ ಡ್ಯಾನ್ಸ್ ನೆನ್ನೊಟ್ಟಿಗೆ. ಸೊ ಗೈಸ್, ಪೀಕ್ ಪಾಯಿಂಟ್ ಬತ್ತು ರೀಚ್ ಆತ ತೂವಲಿ ಟಾಪ್ ಉಡಲ್ಲ ನೆಟೆ. ಸೊ ರಾಹುಲ್ ಬೊಕ್ಕ ರಿತಿಕ್ ದಿಕ್ಕೆಲ್ಲ ವ್ಯವಸ್ಥೆ ಅಂತ ರೀ. ಸೊ ನಮ್ಮ ಚಿಕನ್ ಮ್ಯಾರಿನೇಟ್ ಮಲ್ದಿನ ಪೂರ ರೆಡಿ ಆದ ಇಪ್ಪುಡು ಆಲ್ಮೋಸ್ಟ್. ಸೊ ಇತ್ತು ನಾವು ರಪ್ಪ ರಪ್ಪ ದಿಕ್ಕೆಲ್ ಪಾಡ್ದು ಬೇಗ ಬೇಗ ಇತ್ತು ಚಿಕನ್ ಬೇರೆ ದಿಯೋಡು ಐದು ಬೊಕ್ಕ ನಿಕ್ಲೆ ನಡೆದ ವ್ಯೂಸ್ ತೋಪಗಾನೆ. ಸುರುಕಿತ್ತೆ ನಮ್ಮ ಸೂ ಮಲ್ತೋರ ಚಿಕನ್ ಬೇರೆ ದೀಪ ಐದು ಬೊಕ್ಕ ನಿಕ್ಲೆಗ್ ನೆಟ್ಟದ ವ್ಯೂ ಬೊಕ್ಕ ಏನೇನು ಮಾತು ತೋಪವೆ. ರಪ್ಪ ರಪ್ಪ ದಿಕ್ಕೆಲ್ಲ ಹೊರಡತ್ತ ನಮ್ಮ ರೆಡಿಮೇಡ್ ದಿಕ್ಕೆಲ್ಲ ಒಂದು ಒಂದು ಚಪ್ಪಲ್ ರೀತಿ ದಿಕ್ಕೆಲ್ಲ ಬಾಡ್ರನ. ಒಂಜಿ ಕಾರ್ಡ್ ಒಂಜಿ ನೆಲಟುಂಡು. ಅಲ್ಪ ಜಾರುಂಡು ಕಲ್ಪನೆ. ಆನಿದ ದಿಕ್ಕೆಲ್ದದು. ಸೊ ಗೈಸ್, ತೂವಲಿ ಸೂ ಬಾರ್ಲ ಕಡೆ ಅರ್ಲದಿಂಡು. ಸೊ ರಾಹುಲ್ ಬಾರಿ ಬಂಗ ಬತ್ತೊಂಜಿ ಸೂ ಮಲ್ದಿ. ಸೊ ರಾಹುಲ್ ಮದ್ನ ಪೊನ್ನುಗ್ ದಾಲ ಮಂಡೆ ಚಿಜ್ಜಿ. ರಾಹುಲ್ ಬಾರ್ಲಾಕ್ ಸೂ ಮಲ್ಪಿ. ಚಳಿ ಮಂಡ ಇನ್ನು. ಚಲಿಕ್ ಮೈಟ್ ಐಸ್ ನೀರು ಜತ್ಕೊಂಡು. ಹ್ಞೂ. ನಾನಂತೆ ಪೊರ್ತು ಕುಲ್ಲುಂಡದೆ ನಾನು ತುಂಬ ಒಂದು ಪೋಡ ಪೆಟ್ಟಿ ಪಾಡು ಸೆಕೆ ಮಾರ ಪಾಡಿ ಎಣ್ಣೆ ಪಾಡಿಯಾ ಪಾಡು ಹಿಂಜವು ಉಲಾಯಿ ಸೂಪರ್ಲೆ ಕಲ್ಪೊಚ್ಚಿ. ಸೊ ಗೈಸ್, ಮ್ಯಾರಿನೇಟ್ ಮಲ್ದ ಚಿಕನ್ ತೂವಲಿ. ಸೊ ಮೂಜಿ ಪೀಸ್ ಲೆಗ್ ಪೀಸ್ ಗೆತೊಂದ ಎಂಕ್ ರಾವಲು ರಿತಿಕ್. ಸೊ ಮೂಜಿ ಪೀಸ್ ಲಾಯ್ಕ್ ಒಯ್ತೊಂದು ಮಸಾಲ ಪೂರ ಎಡ್ಡೆ ರೆಡಿ ಆತಂದು ತೂವಲಿ. ಸೊ ಇತ್ತೆ ರಪಕ್ಕ ಎಣ್ಣೆ ಬೆಚ್ಚಲೆಕನೆ ಪಾಡ್ದು ಚಿಕನ್ ಟಿಕ್ಕ ತಿನ್ನೋದು. ಎಂಕ್ ಐದಕ್ಕ ಒಂಜಿ ನೀರೊಂಜಿ ಜಾಸ್ತಿ ಅನ್ಪುನ. ಇನ್ಸ್ಟಾಗ್ರಾಮ್ ಟಿಕ್ಕಾಗ ಸೂ ಮಲ್ತಂತುಲಿ ವಾರಮ್ನೆ ಸೂ ಆತನ ಇಂಚ ರೀತಿಗ್ ಸಖತ್ ಸೂ ಆತನ ಮಾತ್ರ ಅದೇ ರಾಹುಲ್. ಮನೆಗೆ ಟಿಕ್ಕ ಎಲ್ಲ ಮಲ್ಪೇರಿ. ಏರ್ಲ ಮಲ್ಪ. ಪೂವತ್ತೆ ಒಂದು ಪೂ ಅದೇ ರೀತಿಗೆ ಹೊಸ ಚಾನಲ್. ಸೊ ಹಿಡಿದು ಕೊಂಚ ಹೊಸ ಹೆಜ್ಜೆ ದಿವೋದಿಲ್ಲ ನಿಕ್ಲಿ ನಮ್ಮೊಂದು ಸಬ್ಸ್ಕ್ರೈಬ್ ಮಲ್ಪಾರು, ನಮ್ಮ ನಂತ ಚಾನಲ್ ಗುರೋರು ಹೆಲ್ಪ್ ಮಲ್ಪಾರಂದು. ಸೊ ಈ ವಿಡಿಯೋ ತೊಗೊಂದಿತ್ತು ನಕಲು ದಯ ಮಲ್ತ್ ಒಂಜಿ ಸಬ್ಸ್ಕ್ರೈಬ್ ಮಲ್ತ್ ಪೋಲಿ ಚಾನಲ್ನ. ಬೊಕ್ಕ ನಿಕಲ್ನ ಫ್ಯಾಮಿಲಿ ಫ್ರೆಂಡ್ಸ್ಗೆ ಸಜೆಸ್ಟ್ ಮಲ್ಪಲಿ. So edit video ಪಾಡು ನಾನು ನಡ್ದು ಬೊಕ್ಕ ನಮ್ಮ. ಸೊ ನಮ್ಮನ್ನ ಡೈಲಿ ಲೈಫ್ ದಾದ ಮಾತ ನಮ್ಮ ಇಂಟ್ರೆಸ್ಟಿಂಗ್ ಇಂಟ್ರೆಸ್ಟಿಂಗ್ ದಾದ ನಮ್ಮ ಮಲ್ಪು ಅವೇ ನಿಕ್ಲೆಗ್ ತೋಪಾವ. ಸೊ ಇದು ಸದ್ಯಕ್ಕೆ ನಮ್ಮ ನಮ್ಮನ್ನ first video celebration ಆದ ಚಿಕನ್ ಟಿಕ್ಕ ಮಲ್ತೊಂದಿಲ್ಲ. ಸೊ ಅವೇ ನಿಕ್ಲಿಗೆ ತೋಪ ಒಂದಿಲ್ಲ. ಸೊ ಇದು ಬೇಗ ಬೇಗ ಚಿಕನ್ ಟಿಕ್ಕ ಮಲ್ಪರ ದೀದ್ ನಿಕ್ಲಿ ಅನ್ನೋದರ ವ್ಯೂ ತೋಪವೇರ ಪಕ್ಕ. So guys, chicken tikka fry ಆವೊಂದುಂಡು ತೂವೊಲಿ. Fry ಮಲ್ಪರ ದೀತ. ಸೊ ರಾಹುಲ್ ರೀತಿಗೆ ಚಿಕನ್ ಟಿಕ್ಕ ಮಲ್ತೊಂದುಲ್ಲೆರ್. ಯಾನ್ ನಿಕ್ಲಿಗೆ ನೆಟ್ಟಿದವರ ವ್ಯೂ ತೋಪಾವೆ ಇಂಚ ಮಾತೊಂಡು. ಸೊ ಗೈಸ್, ನಮ್ಮ ಕ್ಯಾಂಪ್ ಫೈರ್ ಮಲ್ದನೆ ಜಾಗ ತೂಲಿ. ಅಲ್ಪ ಕ್ಯಾಂಪ್ ಫೈರ್ ಮಲ್ತೊಂದುಲ್ಲ. ಸೊ ನೆಟ್ ಫುಲ್ ಓಪನ್ ಆದ ವ್ಯೂ ಉಂಡು, ತೂವೊಲಿ ಲಾಯ್ಕುಂಡು. If I call you best, you don't like, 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 you don't like. Guys, ಋತಿಕ್ಲ ರಾಹುಲ್ chicken tikka complete ಮಲ್ದಿರಿ. ಎಂಚ ರಾಹುಲ್ ಅಣ್ಣತ ಪಾತಿಯರ್ ಮಾರಂತೆ ಬೊಕ ಪಾತಿ ಜನ ತಿಗಾದ ಈ ಲಕಿ ನಿಗಲಿ ಇಂದು ಇಂದು ಅಜ್ಜಿರಿ ತೋಪು ಆಡದಲ್ಲ ಪಾತಿರ್ಜಿ ಇಂಚ ತೋರ್ಪಿಯ ಸಾವದಿ ನಿನ್ನ ಫೋಟೋ ಶೂಟ್ ಇಂದ. Signature. Chicken tikka ready ಆತಂದ್ರೆ. ಸೊ ರಾಹುಲ್ ಲಿಂಬೆ ಪುಂಟು ಇಲ್ಲಿ ಚಿಕನ್ಗೆ. ಎಂಜಾಯ್ ತಿಕ್ಕ ತಿನ್ಕದ. ಸೊ ಗೈಸ್, ಇತ್ತ ನಾನು ನಿಕ್ಲೆಗೆ ಚಿಕನ್ ತಿಂದು ತಿಕ್ಕುವೆ. ಸೊ ಬೇಗ ಬೇಗ ನಮ್ಮನ್ನ ಸೆಲೆಬ್ರೇಷನ್ ಚಿಕನ್ ತಿನ್ಕ ವಾ ಬೇಕಪ್ಪನ ಮಾರೆ. ಸೊ ಬೇಗ ತಿಂದೆಲ್ಲ ಜಾ. ಯಾಕಂದ ರಾಹುಲ್ ಎಂಜಾಯ್ ಅಂದ್ಯಾ? ಬೇಗ ಬೇಗ ತಿಂದು ಬಿಜಾಡ್ಗ. ಸೊ ನಮ್ಮ ನೀನು ಹೊಸ ಚಾನಲ್ ಸ್ಟಾರ್ಟ್ ಆದ್ನ ಲೆಕ್ಕಡು ನಮ್ಮ ಸೆಲೆಬ್ರೇಷನ್ ಸೆಲೆಬ್ರೇಟ್ ಮಲ್ಪಾರ ಅಂತ ಕಾಡಿಗೆ ಬತ್ತಿತ್ತ. ಸೊ ಚಿಕನ್ ಟಿಕ್ಕಾ ಮಲ್ತು ಇದು ತಿನ್ನೊಂದಿಲ್ಲ. ಸೊ ನಮ್ಮನ್ನ ಸೆಲೆಬ್ರೇಷನ್ ಆಂಡ್ ನನ್ನ ನಿಕ್ಲೆಗ್ ಈ ನಮ್ಮ ಸೆಲೆಬ್ರೇಷನ್ ವಿಡಿಯೋ ಎಡ್ಡೆ ಆದಿಪ್ಪು ಎನ್ನುವೆ ಆದಿದ್ದು ನಂಚಿನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲಿ. ಸೊ ನಮ್ಮ ಇತ್ತೆ ಸಾಂಗ್ ಪಾಡ್ದು ಚಿಕನ್ ಟಿಕ್ಕ ತಿನ್ನೊಂದು ಎಂಜಾಯ್ ಮಲ್ತೊಂದಿಲ್ಲ. ಸೊ ಇದ್ರ ಎಡ್ಡೆ ವ್ಯೂ ಉಂಡು. ಸೊ ವ್ಯೂ ಹುಡುಕಲೊಂದು ನಮ್ಮ ಇತ್ತೆ ನಮ್ಮ ಚಿಕನ್ ಟಿಕ್ಕ ತಿನ್ಪ ತಿಂದಾದ ನಿಕ್ಲೆ ತಿಕ್ಕೋ. So guys, chicken tikka ಮಲ್ತು complete ತಿಂದಾಂಡೆ. So ಎಂತ ಚಿಕನ್ ಟಿಕ್ಕ ಋತಿಕ್? ಸೂಪರ್ ಇರ್ತದೆ. ಚೂರು ಚೂರು ಜಾಸ್ತಿ ಪೊತ್ತುದಿತ್ತು. ಚೂರು ಜಾಸ್ತಿ ಫ್ರೈ ಆದಿತ್ತು ರಾತ್ರಿ. ಒಂಚೂರು ಜಾಸ್ತಿ ಫ್ರೈ ಆದಿತ್ತು. ಅವೇನು ಬುಂಡ ಚಿಕನ್ ಟಿಕ್ಕ ಎಡ್ಡೆ ಇತ್ತು ಜರ ಲೋಕದ. ಸೂಪರ್ ಇತ್ತು. ಲಾಗಿತ್ತು. ಚೂರು ಜಾಸ್ತಿ ಫ್ರೈ ಆದಿತ್ತು ನಾತಿ. ಆ ಪಾಟ್ ನಮ್ಮ ಲಕ್ಕದ್ಗೆ ತಕ್ಕಿರುತ್ತಿದ್ದು ಮಕ್ಕ ಸೂಪರ್ ಆದಿತ್ತು. ಸೊ ನಮ್ಮನ್ನ ಹೊಸ ಚಾನಲ್ದ ಸೆಲೆಬ್ರೇಷನ್ ಪಾರ್ಟಿ ನಮ್ಮ ಕಿಂಜ ಮಟ್ಟಟ್ಟು ಮಲ್ತಿನ. ಸೊ ಚಿಕನ್ ಟಿಕ್ಕ ಮಲ್ತು ತಿಂಡ. ಸೊ ನಮಕ್ ಖುಷಿ ಅಂಡೆ. ಸೊ ನಮ್ಮ ನೆಟ್ಟೆಡ್ದು ಪಿರಪಿದಾಡ್ನು. ಸೊ ಪಿರಪಿದಾಡ್ ನೆಡ್ದು ಸೂ ಮಲ್ತಿತ್ತ. ಅವೇನಿತ್ತೆ ಕರೆಕ್ಟ್ ತೆಕ್ಕದ ತೋರಿ ನಿಕುಲು. ಒಂದು ನಮ್ಮ ಸೂ ಮಲ್ನ ಜಾಗ. ಸೊ ನೀರು ಮಾತ ಪಾಡ್ದು ಕರೆಕ್ಟ್ ಲಾಯ್ಕ್ ಮಲ್ತು ತೆಕ್ಕದ ದಾಲ ಬಾಕಿಜ್ಜಿ. ಸೊ ಕ್ಲೀನ್ ಮಲ್ತು ತೆಕ್ಕದ. ಸೊ ನಮ್ಮ ಇತ್ತೆ ಪೂರ ಪ್ಯಾಕ್ ಮಲ್ದ. ಸೊ ನಮ್ಮ ನೆಟ್ಟೆ ದಾಲ ನರಕ ಮಲ್ತು ಒಬ್ಬಜ ಫುಲ್ಲು ನಮ್ಮನ ಐಟಮ್ಸ್ ಪೂರ ಪತ್ತೊಂದ. ಸೊ ಇದು ಪೂರ ಪತ್ತೊಂದು ಪಿರ ಪಿದಾಡ್ ನಮ್ಮ ಇಲ್ಲಾಗೆ ಪಿದರ್ కదా. ಎಸ್, ನಮ್ಮ ಇತ್ತೆ ಪಿರ ಪಿದಾಡಿಯಾ. ನಮ್ಮನ ಅಂಜಿ ಟಿಕ್ಕಾ ಪಾರ್ಟಿ ಮುಗಿಂಡೆ. ಅಂಚಿತ್ತೆ ಸಾಂಗ್ ಪಾಡೊಂದು ಎಡ್ಡೆ ವೈಬ್ಗೆ ಎತ್ತೊಂದು ಪೋ ಒಂದಿಲ್ಲ. ಅದೇ ರಜಿಗೆ ಒಂದು ಚೂರೊಂದು ಗಮ್ಮತ್ತುಂಟು. ಚೂರು ಅಂಚಿ ಇಂಚ ಅಣ್ಣ ಪಿಂಕ್ ಅನ್ನು ಕುತುದು ಪೋವಂದು. ಒಂತೆದ ಪರಿದು. ಚೂರು ದೀಪನ ಜಾಗನೇ ಅವು. ಎಂಚ ನಮ್ಮನ್ನ ತನ್ನ ಜರ್ನಿ ಕಾಡ್ದ ಲೈಗಣ ನಮ್ಮನ್ನ ಹೊಸ ಚಾನಲ್ ಸ್ಟಾರ್ಟ್ ಆದಲ್ಲ. ಹೊಸ ಚಾನಲ್ ಅಂತ. ಸೊ ಒಂಜಿ ಇಶ್ಯೂ ಇತ್ತು ಪಂಡ. ಇಶ್ಯೂ ಪಂಡ ನಮ್ಮನ್ನ old channel RPR logs ಬಂದು ಅವು ಚಾನಲ್ ಫ್ರೀಸ್ ಆತು. ಫ್ರೀಸ್ ಆತನ ಪಂಡ ಐಕ್ ವ್ಯೂಸ್ ಮಾತ ರನ್ನಿಂಗ್ ದಲ್ಪ ಪೋಂದಿಜ್ಜಿ. ಫುಲ್ ಟೆನ್ಷನ್ ಆದ್ ಮಂಡೆ ಮಾತ ಹಾಳಾದ್ ಇತ್ತೆ ಈ ಡಿಸಿಷನ್ಗೆ ಬೈದ ಪಂಡ ಒಂಜಿ ಹೊಸ ಚಾನಲ್ ಸ್ಟಾರ್ಟ್ ಮಲ್ತ. ಸೊ ಇತ್ತೆ ಕೋಸ್ಟಲ್ ತುಳು ಲಾಗ್ಸ್ ಪಂದ್ ಇತ್ತೆ ಒಂಜಿ ಹೊಸ ಚಾನಲ್ ಸ್ಟಾರ್ಟ್ ಮಲ್ತ ಒಂದು ಇತ್ತೆ ಇಪ್ಪುನ. ಸೊ ನೆಟ್ ನಮ್ಮ ಸ್ಟಾರ್ಟಿಂಗ್ ಇದ್ದು ತುಳುಟೆ ಮಲ್ತೊಂದಿಲ್ಲ. ಸೊ ಒಂದು ತುಳು channel full. So ನಿಕುಲಟ್ಟಿ support ಮಲ್ಪೋರಂದು ಏನಿದೆ. ಸೊ ಸಪೋರ್ಟ್ ಮಲ್ಪ್ಲಿ, ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪ್ಲಿ, ನಮ್ಮನ ಚಾನಲ್ ಎಡ್ಡೆ ಗ್ರೋತ್ ಆಪ್ಲೇಗ ಮಲ್ಪ್ಲಿ. ಇತ್ತೆ ಇಲ್ಲಾಗ ಮುಟ್ಟಾಯ. ನಾನು ಒಂಜಿ ಡೌನ್ ಜತ್ತು ಪೊಣಸಿದೆ ಇಲ್ಲಾಗಿ. ಸೊ ನಮ್ಮ ಮೂಲೆ ವೀಡಿಯೋ ಎಂಡ್ ಮಲ್ಪಗ ಅಂತ ಪ್ಲ್ಯಾನ್ ಮಲ್ದ. ಸೊರಿತಿಗ್ ರಾಹುಲ್, ಎಂಚಾಂಡ್ ಏನಿತ್ತ? ಜಾಲಿ. ಬಲೆ ಮೇ ಕ್ಯಾಮರಾ, ಬಲೆ ಮೇ. ಲೈಕ್ ಆಂಡದ, ಎಡ್ಡೆ. ಸೊ ಗೈಸ್, ಒಂದು ನಮ್ಮನ ಹೊಸ ಚಾನಲ್ ಕೋಸ್ಟಲ್ ತುಳು ವ್ಲಾಗ್ಸ್. ಸೊ ಐನಾ ಜನಕ್ಕೆ ನಿಕುಲು ಶೇರ್ ಮಲ್ಪಲಿ, ಬೊಕ ನಮಗೆ ಸಪೋರ್ಟ್ ಮಲ್ಪಲಿ. ಸೊ ಈ ಚಾನಲ್ಗೆ ನಮಗೆ ಎಡ್ಡೆ ಸಪೋರ್ಟ್ ಬೋಡು, ಬೊಕ ಎಡ್ಡೆ ಗ್ರೋತ್ ಆವಡು ನೆನ್ನುದ. ಸೊ ಈ ವಿಡಿಯೋ ಎಂಡ್ ಮಲ್ತೊಂದಿಲ್ಲ. ಸೊ ವಿಡಿಯೋ ಲಾಸ್ಟ್ ಮುಟ್ಟ ತೂಯಿನಾಗ್ಲಿ ವಿಡಿಯೋ ಇಷ್ಟ ಆದಿತ್ತು ನಾ ವಿಡಿಯೋಗೆ ಲೈಕ್ ಮಲ್ಪಲಿ. ಅಂಚ ನಿಕುಲು ನಮ್ಮ ಚಾನಲ್ ಪೋಸ್ಟ್ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲಿ. ಸೊ ಮೀಟ್ ಆಗ ನಮ್ಮ ನೆಕ್ಸ್ಟ್ ವ್ಲಾಗ್ ಮಟ್ಟ. Take care and bye bye.